ಗೈಸ್ ಸುಡಲ್ದಿಂಜಿನ ಸೊಲ್ಮೆಲು ಇನಿ ದಾದ ವಿಷಯ ಪಂಡ ಫುಲ್ ಬಸ್ಸ ಗೈಸ್ ಕಾಂಡ ಕಾಂಡೆನೆ ಬಸ್ಸ ಇನ್ನಿ ಮರಿಯಲ್ಲ ಬತ್ತುಂಡು ಕಾಂಡಲ ಬಸ್ಸ ಕಡಿಮೆ ಹತ್ತುಜಿ ವೀಡಿಯೋಲ ಕ್ಲೀನ್ ಆಗಿ ತೋಜುಂಡು ಇಜ್ಜಿ ಡಿಮ್ ಡಿಮ್ ಮುಂದೆ ತೋಜುಂಡು ವೀಡಿಯೋ ದಾದ ವಿಷಯ ಪಂಡ ನಾನು ಯೂಟ್ಯೂಬ್ ವಿಡಿಯೋಗೆ ಉಂತಾನ ಇಟ್ಲು ದಾಯ ಪಂಡ ಒಂಜಿ ವರ್ಷ ದಾಂಟುಂಡು ಒಂಜಿ ಕೊಡ್ಡು ವ್ಯೂಸ್ ಲೆಸ್ ಆಪುಂಡು ನಮ್ಮ ಡೈಲಿ ವೀಡಿಯೋ ಪಾಂಡಲ್ಲ ವೀಡಿಯೋ ಲೆಸ್ ಮಲ್ತೊಂದೆಲ್ಲಿರು ಅಕ್ಲು ಖುಷಿ ಬತ್ಲಕ ಲೆಸ್ ಮಲ್ತೊಂದು ರಡ್ಡು ಮೂಜಿ ಇಂಚ ನಾಲ್ ಒಂಜಿ ವಾಚವಾರ ಅವಡಂಡನೇ ಮಸ್ತ್ ವ್ಯೂಸ್ ಬೋಡಾಪುಂಡು ಅಂಚ ಕಾಲು ನಲ್ಪತ್ತೈದು ಇಪ್ಪುನು ವಾಚವರ ಅವರ ಇದೊಡ್ತ ಆತು ಎನ್ನ ಒಂದು ಲೆಸ್ ಮಲ್ಪನಂಡ ಅಕ್ಳಿಗೆ ಎಂಚ ಇಂಟ್ರೆಸ್ಟ್ ಅಂಚ ಲೆಸ್ ಮಲ್ತೊಂದುಲ್ಲೆರು ಏತೋ ತಿಂಡಿ ಜೋರ ರಡ್ಡು ಮೂಜಿ ನಾಲ್ ಇಂಚ ಅಪ್ಪುರಕ್ಕೆ ನನಗೆ ಮಸ್ತ್ ಬೇಜಾರಪ್ಪು ಒಂಜಿ ವೀಡಿಯೋ ಮಲ್ಪರ ಮಸ್ತ್ ಟೈಮ್ ಹೋಗ್ನು ವೀಡಿಯೋ ಮಲ್ಪಡಂಡಲ್ಲ ಜನಕ್ಲೆಲ್ಲ ಆತು ಬಂಗುಡು ವೀಡಿಯೋ ಮಲ್ತದ ವ್ಯೂಸ್ಲ ಪೋಯ್ದುಂಡ ಒಂಜಿ ತೂಜಿಯಂಡ ಆಯ್ತದ ಬೇಜಾರು ಉಲಾತು ಪಂಡ ಗೊತ್ತುಂಡು ದಾದ ಗೊತ್ತುಂಡ ಕಿನಿ ಜೋಕ್ಲಿ ಪಂಡಿ ಡೈಲಿ ಪೋದು ಪಿದೈ ಪೋದು ವೀಡಿಯೋ ಮಲ್ಪುಲೆಲ್ಲ ಆಪುಜಿ ನಮಕ್ ಮರಿಯಾಡು ಅಂತೂ ನೆಟ್ವರ್ಕೇ ಇಜ್ಜಿ ಎಂಕ್ಲಿಗೆ ಸತ್ಯಲ್ಲಂಡು ಒಂದಿನ ಲೈವ್ ಮಲ್ಪುಂಡಾಯಿ ಉಲ ನೆಟ್ವರ್ಕ್ ಇಜ್ಜ ಈ ಕೊಡೆ ಪತ್ತೊಂದು ಉಮಿಲ್ಲ ಪೆಟ್ಟು ತಿನ್ನೊಂದು ಆ ಜಾಲ್ಡು ಕುಲ್ಲೊಂದು ವೀಡಿಯೋ ಲೈವ್ ಮಲ್ತು ಆನ ನೆಟ್ವರ್ಕ್ ಇಜ್ಜಿ ಜನ ಬರ್ಪುಜ್ಜಿರು ಲೈವ್ಗೆ ಜಾಸ್ತಿ ಜನ ಮುಂಜಿ 2-3 ಜನ ಬರ್ಪೇರು ನೆಟ್ವರ್ಕ್ ಇಜ್ಜಿ ನಕ್ಲ ಪೋಪೇರು ನಮಕ್ ಏರ್ಲ ಸಪೋರ್ಟ್ ಮಲ್ತಿಜ್ಜನ ಲೈವ್ ಬರ್ತಿಲ್ಲ ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿಜ್ಜನ ಮಸ್ತ್ ಬೇಜಾರು ಬಂಡ ಒರಿರು ಪಾಲಿ ಒಂಜಿ ನೂದುಲ ದಾಂಟು ಈಗಿರ್ನದು ದಾಂಟಿದ್ದೆ ಅವಳೊಂಜಿ ಟೆನ್ಷನ್ನೇ ಓಲ್ ಮಿಸ್ಟೇಕ್ ಮಲ್ಪಂದ ಗೊತ್ತಾ ಒಂದಿಜ್ಜಿ ಜನಕ್ಕೆ ನಮ್ಮ ಎಂಕ್ಲೆ ವೀಡಿಯೋ ಇಷ್ಟ ಆಪ್ನ ಇಜ್ಜ ಅಂದ್ಲ ಗೊತ್ತಾ ಒಂದಿಜ್ಜಿ ಎಂಕ್ಲೆ ಎಡೆಟ ಕಂಟೆಂಟ್ ಆಂಡ್ಲ ಮರ್ದ ಬಗ್ಗೆ ಆಡು ಪ್ರತಿ ಒಂಜಿ ಬಗ್ಗೆ ಎಡೆಟ ಕಂಟೆಂಟ್ ಕೊಡ್ದೀಪ ಆಂಡ ಜನಕ್ಕೆ ರೀಚ್ ಆಪ್ನ ಇಜ್ಜಂದ್ಲ ಗೊತ್ತಾ ಒಂದಿಜ್ಜಿ ದಾಯೆ ನಾನು ಇಡೀಗೆ ಯೂಟ್ಯೂಬ್ ಬರ್ಚಿ ಎಂಕ್ತಂದು ಡಿಸೈಡ್ ಮಲ್ತೇನೆ ದಾಯ ಬಂಡ ಒಂಜಿ ಗುಡ್ಡು ವರ್ಷಲ ಆಂಡು ಒಂಜಿ ವರ್ಷ ಆಂಡು ಲೆಸ್ ಆಪುಂಡು ಮಾಂತೆರೆಲ್ಲ ಗೊತ್ತುಂಡು ಯೂಟ್ಯೂಬ್ ಮಲ್ತಿನಕ್ಲಿಗೆ ಪಂಡ ಒಂಜಿ ನಮನ ಕಾರ್ಯಕ್ಕೆ ನಮ್ಮ ಉಂತೋಡಿ ಗಂಡೊಂದು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಾರಲ್ಲ ಓರೋರೆ ಪನ್ಪೇರಿಗೆಲ್ಲ ಜನ ವೀಡಿಯೋ ಮಲ್ತದ ಯೂಟ್ಯೂಬ್ ಮಲ್ಪಿನಾಗ ದುಡ್ಡು ಬರ್ಚಿ ದುಡ್ಡು ಯೂಟ್ಯೂಬ್ ಊಲ ಆಪುಜಿತ್ತದ ಕಾಲೋಡು ದಾಬಣ್ಣ ನಮ್ಮೊಂದು ಐಟಮ್ ಕೊನೋಡಂಡೆಲ್ಲ ಕಾಸು ಬೋಡೆ ಇದೇ ಪೋದು ನಮ್ಮ ಪೋದು ವೀಡಿಯೋ ಮಲ್ತೊಂಬರೋಡಂಡೆಲ್ಲ ಕಾಸು ಬೋಡೆ ಕಾಸು ಇಜ್ಜಂದೆ ಊಲ ನಡಪುಜಿತ್ತದ ಕಾಲೋಡು ಅದು ಪಂಡ ಕುಕ್ಕಿಂಗ್ ವೀಡಿಯೋಗೆ ಧರ್ಮಗೆ ಆಪುಜಿ ಆಯ್ಕೆ ಕೊಡ್ತಾ ಐಟಮ್ ಕೊನೋಡು ಐಟಮ್ ಕೊನೋದು ವೀಡಿಯೋ ಮಲ್ಪೋಡು ವೀಡಿಯೋ ಮತ್ತೆ ಅಪ್ಲೋಡ್ ಮಲ್ತು ನೆಟ್ವರ್ಕ್ ಇಜ್ಜಿ ಒಂಜಿ ಕೊಡು ಪ್ರಾಬ್ಲಮ್ ಇಂಚಿ ಒಂಜಿ ಪಂಡ ನೆಟ್ವರ್ಕ್ ಇಪ್ಪುಜೆ ನೆಟ್ವರ್ಕ್ ಇಜ್ಜಿಂದ ಕನ್ನಡ ಬಂಡ ನಾಜಿ ಗಂಟೆ ನಿನ್ನ ಕೂಡ ಆರೇನು ರಿಟರ್ನ್ ಕಡಪುರ್ನಿ ಅನೆ ಡೌನ್ಲೋಡ್ ಆಪುಜಿ ಪೋದು ಡೌನ್ಲೋಡ್ ಮಂದಂಬಲ್ಲೆ ಎಂದು ಕಡಪುರ್ ಬೇನೆ ನೆರಪೇರೆ ಎಂಕ್ ನಿನ್ನೊಂಜಿ ವೀಡಿಯೋದವ್ರಿಗೆ ಎಂಕ್ ಬರನೇ ಪೆಟ್ರೋಲ್ ಸುಮಾರು ಬೋರ್ಡ್ ಆಪುಂಡು ಅಂದ್ರೆ ಈಚೆ ಯೂಸ್ ಪಂಡು ಅವನ್ನೆಲ್ಲ ಟೆನ್ಷನ್ ಇಪ್ಪುಜಿ ಎಂಕ್ಲೆಗ್ ಒಂಜಾರು 6 ಗಂಟೆ ಬತ್ತಂಡ 7 ಗಂಟೆಲ್ಲ ಆಪುನಾರು ಅಪ್ಲೋಡ್ ಮಲ್ತು ಬನ್ನ ಬಯ್ಯರ್ ಇತ್ತೆ ನೆಟ್ವರ್ಕ್ ಚೂರ್ಲಿಜ್ಜಿ ಮರಿಯಾಲೋಡು ಇನ್ನಿತ ವೀಡಿಯೋಲ ಅಪ್ಲೋಡ್ ಆಗ್ತದನ ಅದ್ರ ಬಯ್ಯರ್ ಬರ್ತಾರೆ ಹೆಂಗೆ ಇರ್ತೀನಿ ಎಂಕ್ ನೆರಡೆ ಇನ್ನೆಲ್ಲ ವೀಡಿಯೋದವ್ರು ಎಂಕ್ ಕೂಡ ಬರ್ತದೆ ನೆಮ್ಮದಿ ಇಲ್ಲಾಡೆ ಕೂಡ ರಿಟರ್ನ್ ಪೋಡ್ ಆಪುನ ಅಂದ್ರು ಒಂದ್ಸದ್ದು ಹೊರಬಂಡ ಅಂದ್ರು ಬಂಡ ಯೂಸ್ಲ ಪೋಜಿಂಡ ಎಂಕ್ಲು ಪೋದು ಆ ರಾತ್ ಬಂಗುಡು ಪೋದು ಒಂದು ಅಪ್ಲೋಡ್ ಮಲ್ತಂದು ಬರ್ಪೇರು ಬಂಡ ಮೂಲ ಇಲ್ಲ ನೆಟ್ವರ್ಕ್ ಚೂರ್ಲು ಇಜ್ಜಿ ಎಂಗ್ಲೆ ಮರಿಯಾಲೋಡು ತಿಕ್ಕು ನಿಜ್ಜಿ ಲೈವ್ ಓರೋರು ಅಂಚಿನ ಒಲ್ಲ ನೆಟ್ವರ್ಕ್ ಇಕ್ಕುಡು ಅವಳ ಜನಕ್ಕೆ ಬಂದಾಗ ಅವು ನೆಟ್ವರ್ಕ್ ಹೋದಾಂಡು ವಾಚ ಬರಗ್ಲ ಯಾವುಜಿ ನೆಟ್ವರ್ಕ್ ಎಂಗ್ಲಿಗೆ ಅವಳೊಂಜಿ ಸಮಸ್ಯೆನೇ ಯೂಟ್ಯೂಬ್ ಮಲ್ದಾಗ ವೈಫೈದಾನೆ ಬತ್ತೀರಾನೆ ಅವ್ರಿಗೆ ಏನೊಂದು ಪೇದಾಕಲ ಪತ್ಯನೇ ಇಜ್ಜಿ ಅಂಚದು ದಾದ ಬಂದ್ಪುನು ಎಂಕ್ಲ ನಸೀಬ್ ಸರಿಜ್ಜ ಆನೆ ಬರ ಸರಿಜ್ಜ ಉಲ ಗೊತ್ತವ್ಜಿ ಎಂಗ್ಲಿಗೆ ಸತ್ಯ ಎಲ್ಲ ಹೊರ ಮಸ್ತ್ ಬೇಜಾರಪ್ಪ ಯೂಟ್ಯೂಬ್ ಮಲ್ತೆ ಅಂದ ಆಪುಂಡು ಇಂಚ ಡೈಲಿ ಬೇಲೆ ಪೂಂಡಲ್ಲ ಸಂಬಳ ವಾರದಂತ ತಿಕ್ಕೊಂಡು ಯೂಟ್ಯೂಬ್ ಅಂಚತ್ತು ವರ್ಷಗಟ್ಲೆಲ್ಲ ಕಾಪಾಡ ನಮಗೆ ದುಡ್ಡು ಪತ್ತೋಡಂಡ ಕೈಕ್ ಅಂಡ ಯೂಸ್ ಪೋಡು 2 ಡೇಸ್ ಬರೋಡು ಅವು ಪೂರ ರೂಲ್ಸ್ ಉಂಡು ಹಾಕ್ಲೇನ ಇಂಚ ಡೈಲಿ ಬೇಲೆ 500 ರೂಪಾಯಿ ಸಂಬಳ ಉಂಡು ವಾರಕ್ಕೆ 30 ರೂಪಾಯಿ ಮಲ್ತೊಂಡ್ರೆ ಆಪುಂಡು ಒಂದು ಯೂಟ್ಯೂಬ್ ಮಲ್ತಂಡ ಸಾಲಾರ್ಲಿ ಜಿಂಚಿದು ಯೂಸ್ ಪೋಜನ ಅವಳ ಟೆನ್ಷನ್ ವೀಡಿಯೋ ತೂಜನ ಅವಳಂಜಿ ಬೇಜಾರೆ ಎಷ್ಟು ಶೋಕದ ವೀಡಿಯೋ ಬಾಂಡಲ್ಲ ತೂಪುಜರು ಜನಕ್ಕೆ ರೀಚ್ ಆಪ್ತಿಂದು ನಮ್ಮ ಎಡ್ಡೆಟ ಕಂಟೆಂಟ್ ಕೊಡ್ತಿಪ್ಪ ಅದು ಒಂದು ಕುಕ್ಕಿಂಗ್ ದಾಡು ಅತ್ತು ಮನೆ ಮದ್ದಾಡು ದುಂಬುದ ಮದ್ದದ ಬಗ್ಗೆ ಇತ್ತು ಪೂರ ಏರ್ಲ ತೂಪುಜಿರುತ್ತೆ ಇದು ಬಿಡ ಐಚಂಡ ಎಡ್ಡೆಡ್ಡೆ ವೀಡಿಯೋ ಇಷ್ಟ ಆಡ ತೂಪಿರ ಅವು ನಮ್ಮ ಪನಾರ ಆಪುಜಿ ಎಂಗ್ಲ ವೀಡಿಯೋ ತುಲೆ ಎತ್ತು ಬಟ್ಲು ಪನಾರ ಆಪುನ ಇಜ್ಜಿ ಅಂಚದ ಅವಳೊಂಜಿ ಟೆನ್ಷನ್ನೇ ಇತ್ತೆ ಲೈವ್ ಬತ್ತಲ ಏರ್ಲ ಅದು ಸಪೋರ್ಟ್ಲ ಮಲ್ಪುಜೆರ್ ಎಂಕ್ಲೆಗ್ ದಾದ ವಿಷಯನೇ ಗೊತ್ತುಜಿ ನೆಟ್ವರ್ಕ್ ಇಜ್ಜಿಂದ ಬರ್ಪುಜೆರ್ ಆತಿ ನಂದೆ ಗೊತ್ತುಜ್ಜಿ ಫಸ್ಟ್ ಬರೋಂದಿತ್ತಿರು ಜನ ಪೂರ ಒಂದು ಲೈವ್ದೆಲ್ಲ ಯೂಸ್ ಪೋಜಿ ದಾಲ ಯೂಸ್ ಇಜ್ಜಿ ವೀಡಿಯೋದೆಲ್ಲ ದಾಲ ಯೂಸ್ ಇಜ್ಜಿ
ಐವಾನ್ ಅಲ್ಪ ತಾಜಿ ಇರತ್ತಾಜಿ ನಾವು ಟೆನ್ಷನ್ ಆತ ಒಂದು ವೀಡಿಯೋ ಮಲ್ಪಡೋಣ ಮತ್ತು ಟೈಮ್ ದಿಕ್ಕೊಂಡು ಬೇಕಲು ಜೋಕ್ಲೆ ಪತ್ತೊಂದು ಆತ ಸುಲಭದ ವೀಡಿಯೋ ಮಲ್ಪರಲ್ಲ ಸಾಧ್ಯನೇ ಇಜ್ಜಿ ಬಾಲ್ಯ ಜೋಕ್ಲಿತ್ನಾಗ್ಲೆ ಗೊತ್ತು ಪ್ರತಿವರೆಗಲ್ಲ ಅಂಚದು ಅಡೆಗೆ ಉಂಟಾ ಬೇಡ ಬೋರ್ಸಿ ಹೆಂಗೆ ಹೋಗ್ತೀನಿ ಯೂಟ್ಯೂಬ್ ತಾಯಿ ಮಲ್ದಿಂದ ಅವ್ರ ಕಿರಿಕಿ ಟೆನ್ಷನ್ ಹಾಕ್ತೀನಿ ಬಣ್ಣ ಅವ್ರವ್ರ ಬ್ಯಾಡ್ ಕಮೆಂಟ್ ಬಣ್ಣ ಟೆನ್ಷನ್ ಹಾಕ್ತೀನಿ ಸಹಜನೇ ಮಾತಿರಲ್ಲ ತಾಯಿ ಮೇಲೆ ಯೂಟ್ಯೂಬ್ ಮಲ್ತಿನಾಗಲಿ ಮಾತಿರಲ್ಲ ಆಯ್ತು ಅನುಭವ ಗೊತ್ತೇ ಇಪ್ಪುಂಡು ಒಂದು ಬ್ಯಾಡ್ ಕಮೆಂಟ್ ಆಡು ಎಂಚಿನ ಬೋರ್ಚನ ಬಂಡರ್ನ ಆಯ್ತದ ಬೇಜಾರು ಲತ್ತು ಗೈಸ್ ಎಂಚ ಕಾಲಿನ ಅಲ್ಪತ್ತೇನು ಆಚಾರ ರೇಪ್ನಿ ತೊಟ್ಟು ಆದು ಪೋತೆನ್ನ ಒಂಜಿ ತಿಂಗಳು ಒಂಜಿ ವೀಡಿಯೋ ಪಾರ್ಜುಂಡ 4 ದಿನ ಲೆಸ್ಸೆ ಮಲ್ತೊಂದು ಪೂಪೆರಾಗಲಿ ಅಯ್ಯೋ ದೇವಾ ಟೆನ್ಷನ್ ಮಂಡೆ ಪೂರ ಹಾಲು ಅದು ಹೋಗ್ಬೋದು ನಾನು ಯೂಟ್ಯೂಬ್ ಮಲ್ಬರ ಬಲಿತ್ತು ಎಂಗೆ ಹಿಂದೆ ಹೆಂಗೆ ದುಂಬ ಲೈಫೇ ಆಗ್ತದೆ ಟೆನ್ಷನ್ ಅನ್ನೋಗ ಅಂಚೆ ಪೂರ ಇನ್ನೊಂಜಿ ಯೂಟ್ಯೂಬ್ ಲೆಸ್ ಅನ್ನಗೆ ಮಂಡೆ ಬೆಚ್ಚ ಅನ್ನಗೆ ಅಂಚವ್ರ ಇಂಚ ಹಸ್ಬೆಂಡ್ ಇನ್ನೊಂಜಿ ವೀಡಿಯೋ ಅಪ್ಲೋಡ್ ಆಗಿ ನಿನ್ನ ಕಿರಿಕಿರಿ ಹೆಂಗಿಲ್ಲ ಬತ್ತಾನ ಬೇಲೆ ಬತ್ತಾನ ಅವರನ್ನ ಸರಿ ಏನೋ ಗೊತ್ತಾನೆ ವೀಡಿಯೋಸ್ ಲೆಸ್ ಮಲ್ಪಿರಿ ಎಂದಾರ ಕಡಪ್ಪನು ಪೋಲೆ ಪೋಲೆ ನೆರ್ಪೆರವರ ಕಿರಿಕಿರಿ ಅಂತೀನಿ ನೀ ಪೆಟ್ರೋಲ್ ಚೀಗೋರು ಪನಿ ಪೂರ ಕಡಲ್ ಸತ್ತೀನಿ ನಾನು ಯೂಸ್ ಅನ್ಕೊಂಡು ಅವನ್ನೆಲ್ಲ ಅವು ನಿಂತು ಕಿರಿಕಿರಿ ಅಂತಾರವ್ರ ಒಂದು ನಿಜ ಅಲ್ಲ ಅಂದ್ರೆ ನೆಟ್ವರ್ಕ್ ಇಲ್ಲ ಅಡಿತ್ತುಂಡ ಒಂದು ನಾ ಕಾತು ಟೆನ್ಷನ್ ಲೆಸ್ ಅಂಡ 2 ವೀಡಿಯೋ ಪಾಡಪ್ಪ ಇದನ್ನ ಮನದಲ್ಲ ಲೆಸ್ಸೇ ಮಲ್ಪೇರಾಗ್ಲಿ ಅಂಚ ಒಂಜೊಲ ವೀಡಿಯೋ ಪಾಡ್ರಾಯಜಿಂಡಲ್ಲ ಮನದ 2 ವೀಡಿಯೋ ಪಾಡಾಪುಂಡು 2 ವೀಡಿಯೋ ಪಾಡಿನ ಮನದಲ್ಲಿ ವಾಚರ್ ಕಡಪು ಇಜ್ಜಿನ ವಾಚರ್ ಕಡಪು ನಾನು ಇಜ್ಜಿನ ಆನ್ಲೈನ್ ದಿನ ಒಂದು ವಾರ ಲೆಸ್ ಮಲ್ತೊಂದು ಇಪ್ಪೀರು ದಾದ ಮಂಡ ಏನು ಮಾಡ್ತೀವಿ ಜನಕ್ಲು ಅರ್ಥ ಅಂತಂಜರು ಯೂಟ್ಯೂಬ್ದಾಗ ಅರ್ಥ ಅಂತಂಜರು ನಾನು ಹೋಗ್ಲಂದು ಗೊತ್ತಾ ಒಂದು ಚೆಂಪು ಅಂಚದು ನಾನು ವರ್ಷಿನ ಕಡೆಗೆ ಬುಡ್ದು ರಗಲೆ ಬುರ್ಚಿಂದು ಹೋಜಿನ ನಾ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಡೈಲಿ ವೀಡಿಯೋ ಪಾಡಾಪುಂಡು ವ್ಯೂಸ್ ಬರ್ತೀನಿ ಅವಳ ಟೆನ್ಷನ್ ಬೊಕ್ಕ ಪಿದೆ ಪಾರಿತೆ ಮರೆಯಾಡಂತೂ ಜೋಕ್ಲೆಂ ಪತ್ತೊಂದು ಪೋಪಿಲಾಕನಿ ಇಜ್ಜಿ ಅರಗ್ಲಾಡಿದೆ ಡೈಲಿ ಬೇಲೆ ಉಪ್ನಾಗ್ಲಿ ಇಂಚ ಪಿದೆ ಪೋದು ವೀಡಿಯೋ ಮಂತ ಬರಪ್ ಕಯಂ ಪೋಪ್ನಾಗ್ಲಿ ಬೇಲೆದಾಗ್ಲಿ ಯೂಟ್ಯೂಬೇ ಮಂತ ಕೊಂಚೋಕ್ಲಿ ಪುರ ಪುಂಜನಕ್ಲಿ ಕೊಂಚೋಕ್ಲಿ ಪುರಂಡ ಬಂಗನೆ ಹಾಂಜೋಕ್ಲಿ ಪುರ ಅಂಡ ಪಿದೆ ಪೋದು ಒರಿ ಪೋದು ವೀಡಿಯೋ ಮಂತ ಒಟೇಲ ಪೋದು ಒಟೇಲ ಬರೋಲಿ ಅಂಚ ಪೊಂಜೋಕ್ಲಿ ಪುರ ಅಂಚ ಆಪುಜಿ ಅಂಚದು ಕಂಡಡಪ್ಪ ಪೋಯಿ ಮಾರೆ ವೀಡಿಯೋ ಉಂಟಾಗ ಯೂಸ್ಕೊಂಡು ಅವನ್ನೆಲ್ಲ ಅವ್ಗೆ ಟೆನ್ಷನ್ ಆಗ್ತದೆ ಯೂಸ್ ಪೋಜಿನ ಅವಳ ಟೆನ್ಷನ್ನೇ ಐಕ್ ನಾನು ಬೊಚ್ಚಿ ಯೂಟ್ಯೂಬ್ ಅಡಿಗೆ ಸ್ಟಾಪ್ ಮಲ್ಪೆ ಇದು ಕಿರಿಕಿಲ್ಲ ಬೊರ್ಚಿ ಆಪ್ನವರು ಅಂಚನೆ ಮನಸ್ಸು ಗೋಜುಂಡು ನಾನು ಪ್ರ್ಯಾಂಕ್ ಮಲ್ಪಕಂದು ಮಲ್ತೇನೆ ಬೊಕ್ಕ ಟೆನ್ಷನ್ ಉಂಡು ಬಂಡ ಯೂಸ್ಲೆಸ್ ಅನ್ನಾಗ ಏರ್ಲ ಪ್ರ್ಯಾಂಕ್ ಮಲ್ಪ ತಿಕ್ಕಿದ್ರೆ ನಿಕ್ಲ ಪ್ರ್ಯಾಂಕ್ ಮಲ್ಪಗೆ ನಲ್ಪತ್ತೇನು ವಾಚ ವರಿ ನಿಕ್ಲ ಸಪೋರ್ಟ್ ಬೋಡೊಂದು ಯಾನು ಏಪಲ್ಲ ಕೇಳಿದ್ರೆ ಸಪೋರ್ಟ್ ಮಲ್ಪಲೆ ಅಂದೆ ನಿಕ್ಲ ಅವರಿಗೆಲ್ಲ ಸಪೋರ್ಟ್ ಮಲ್ತಂದಿಜ್ಜರು ಪಾಪ ಒಂದು ಮಲ್ಪರು ಸಪೋರ್ಟ್ ಮಲ್ಪುಜರ್ ನಿಜ್ಜಿ ಪಂಡ ನೂದ್ಲ ದಾಂಟ್ ಜಡೆಡಿಸ್ಲ ಬೂರ್ಜಿಂದ ವಾಪೇ ಜನಗಳು ಇಜ್ಜಿ ವೀಡಿಯೋ ತೂದ್ಲ ಅಂದಾಕ್ ಮಂಚ ಬರೋರ ಟೆನ್ಷನ್ ನನ್ನ ಗಂಚು ಪ್ರಾಪ್ ಸಪೋರ್ಟ್ ಮಲ್ಪಲೆ ನಾನು ನಲ್ಪತ್ತೇನು ವಾಚವರ ಆವೋಡು ಪಂಡ ಪಿದೆ ಟೈಮ್ ತಿಕ್ಕಂಡ ಪಿದೆ ಪಾರಾಪ್ನ ಪಂಡ ಈ ಡೈಲಿ ಬೇಲೆ ಒಪ್ನಾಗ್ಲಿಗೆ ಅಲ್ಲಿ ಜನ ಇಜ್ಜಿನ ರಜೆ ಪಂಡಲ್ಲ ಅಕ್ಲೆಲ್ಲ ಒಂಜಿ ಕಿರಿಕಿರಿ ಎನ್ನಗೋಸ್ಕರ ಅರೆ ನೆರಡಿ ನಿಂತ್ಕರ ಅಂಚ ಬೇಲೆದವಳು ಈ ಟೈಮ್ ಇತ್ತು ನಾ ಇತ್ತರ ಸಂಡೆ ಬರೋ ಪೋಯಿ ಇಂತಂಪೇನ್ ನಮ್ಮ ಮೆಂಬರಲ್ಲವರ ಪೋತಾ ಇಡಮಂತಂಬೌದಾ ಅಂಚ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ಸಪೋರ್ಟ್ ಮಲ್ಪೆ ಗೈಸ್ ನಿಕ್ಲಿ ನಂಜಿ ಪ್ರ್ಯಾಂಕ್ ಮಲ್ಪು ಗನ್ಮಂತೀನಿ ಅಂಡ ಇದು ಬಂಗವೈದನೇಕ್ ಒರೇನೆ ಯೂಟ್ಯೂಬ್ ಬುಂತ ಅಂಡ ತಿಲ್ಪಿನಾಗ್ಲಿ ಮಸ್ತ್ ಖುಷಿ ಹಬ್ಬ ಅಲ್ಲಿ ಯೂಟ್ಯೂಬ್ ಮಲ್ತಲು ಅಲ್ಲಿ ರಾಯ್ಜಿ ಮುಂದರ್ಸಂದು ಬರ ಅಂತ ಹೇಳ್ಪೇರು ಮಸ್ತ್ ಜನ ಇಪ್ಪರ ನಲ್ಪದೇನು ವಾಚವರ ಇಪ್ಪುನ ಅವರ ತೂಕ ದಾದ ಅಪ್ಪುನು ಬಂಡದು ಲೆಸ್ ಮಂತೊಂದು ಪೋಪೇರ ಆತು ಎಂಚಿನ ಮಲ್ಪೇರ್ನು ಗೊತ್ತುಜಿ ದೇವೇರಿ ಬುಡ್ನಿ ನಿಕ್ಲೆಲ್ಲ ಸಪೋರ್ಟ್ ಬುಡ್ ಗೈಸ್ ಸೊಲಿತೆ ಒಂಜಿ ಕೊಡು ಕ್ಲೀನ್ ತೋಜೊಂದು ಜಾ ಮೋಡ ಇತ್ತಲ್ಲ ಪಿದೆ ವೀಡಿಯೋ ಬಂದೊಂದುಲ್ಲ ಬರ್ತದೆ ಕೆಲವು ಜನ ಮನ್ಪೆ ಕ್ಲೀನ್ ತೋಜಿರ್ನ ವೀಡಿಯೋ ಒಂದು ಹೊರನೆ ಸಡನ್ ನಮ್ಮ ಕ್ಯಾಮರಾದ ನಾಕು ಯೂಸ್ವರ್ ಎಲ್ಲ ಪೋಂಡಾವಲ್ಲ ಮಲ್ಲ ಅದು ಕ್ಯಾಮರಾದ ಉಂಡಲ್ಲ ಪ್ರಯೋಜನ ಉಂಟು ಯೂಸ್ವರ್ ಪೂಜೆ ಪಕ್ಕಡೆ ವೇಸ್ಟ್ ಲೈಕ್